ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇಂಕಲಿತ್ತೆ ಇಂಕಲಿತ್ತೆ ಬರ್ತ್ಡೇ ಪಿದ್ದಾಣಿ ಎನ್ನ ಫ್ರೆಂಡ್ ನಮ್ಮ ಮಗಳೇನ ಅಂಚ ಪೋದು ಬರ್ಕಂದು ಲೇಟ್ ಅಂದೇನ ಸೇಮ್ ಡೈಲಾಗ್ ಯಾಪ ಲೇಟ್ ಆಪಣೆ ಅಂತ ಪಿದ್ದಾಡ್ನಾಗ ಅನ್ಸಪ್ಪು ಲೈಟ್ ಬರ್ತು. ಓಕೆ ಪಿದ್ದಾಡಿ ನಾನು ಎಂಗ್ಲು ಅರ್ಧ ಮುಟ್ಟ ಗಾಡಿ ಪೋಕ ರಿಕ್ಷಾಗೆ ಪೋಕ ಬಂದು ಎಂಗ್ಲು ಏಯ್ತಡು ಒಟ್ಟು ಇತ್ತ ಬೊಕ್ಕ ಏಯ್ತ್ 10th ಮುಟ್ಟ ಬೊಕ್ಕ ಕಾಲೇಜ್ ಒಟ್ಟುದಿತ್ತ ಅಂಚ ಎಲ್ಲ ಬಲ್ದು 3ನೇ ವರ್ಷದ ಬರ್ತದೆ ಅಂಚ ಇದಾಡಿನಿ ತುಕ ಪೋದಲ್ಪ ತಿಕ್ಕುವೆ ವಿಡಿಯೋ ಮಾಡ್ತಾರೆ ನಮ್ಮ ಅರ್ಧ ಮುಟ್ಟ ಕಾಡಿಡ್ ಬತ್ತ ಇತ್ತ ರಿಕ್ಷೋಡ್ ಪೋಂದುಲ್ಲ ಇಲ್ಲು ಎಂಕಲೆ ಗೊತ್ತುಜಿ ಎಂಕಲ ಲೊಕೇಶನ್ ಪಾಡ್ದು ಪೋಂದುಲ್ಲ ಯಾನ್ ಪೋತುಜಿ ಅಲ್ಲಿ ಇಲ್ಲಕ್ಕೆಲ್ಲ ಪಂದಿತ್ತೋಲು ತೂಕ ಅಲ್ಪ ಪೋದು ತಿಕ್ಕುವೆ. ಸ್ಮೈಲ್ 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 ರೆಡಿ ಆತನ ಪೂರ ಡೆಕೋರೇಷನ್ ಪೂರ ಶೋಕ್ ಆತಂಡು ಎಂಕಲ್ ಬರ್ನಾಗ 12:30 ಆತನ ಎಂಕಲ್ ಕೇಕ್ ಕಟ್ಟಿಂಗ್ ಆತನ ಅಂದೇನ್ಯ ಇದು ಕೇಕ್ ಕಟ್ಟಿಂಗ್ ಮಲ್ತಿತ್ತು ಚೇರು ಅದು ವೈಫೈ ಯೂಸ್ ಮಾಡ್ತೀರಾ ಗೆಸ್ಟ್ ನಾಗ ಪೂರ ಬರ್ತೇರು ಗಂಟೆ 1 o'clock 9 ನಾನು ಕೇಕ್ ಕಟ್ಟಿಂಗ್ ರೆಡಿ ಮಾಡ್ತಂದುಲ್ಲೇರು. ಬಾಲ್ಯದ ಪಪ್ಪ ಬೊಕ ಅಮ್ಮ ಎನ್ನ ಫ್ರೆಂಡ್ ಬೊಕ ಅಲ್ಲಿನ ಹಸ್ಬೆಂಡ್ ಅವು ನನ್ನ ಫ್ರೆಂಡ್ ಅಮ್ಮ ಪಂಡ ಬಾಲ್ಯದ ಅಜ್ಜಿ ಅವರ ವಿಶ್ ಮಾಡ್ತಲ್ಲೇರು ನಾನು ಅಂಕಲ ವಿಶ್ ಮಾಡ್ಬೇಕ. ಕೇಕ್ ಏನದು ಬಂದು ಅವು ಒಟ್ಟಿಗೆ ಪಾಸ್ ಮೂಲು ಎಂಕಲ್ನ ಕೂಡ ಒಂಜಿ ಫ್ರೆಂಡ್ ಸುಷ್ಮಿತಾ ಬಂದು ಎಂಕಲ್ 8th 10th ಮುಟ್ಟ ಒಟ್ಟಿಗೆತ್ತ ಮೋಲ್ಲ ಒಟ್ಟಿಗೆತ್ತಲು ಕಾಲೇಜ್ ಎಂಕಲ್ ಒಂದು ಸಬ್ಜೆಕ್ಟ್ ಬೇತೆಗೆ ತೊಂದಿತ್ತ ಅಂಚ ಬೇತೆ ಬೇತೆ ಇತ್ತ ಅಂಚ
ಲಿಪ್ಸ್ಟಿಕ್ಕಾ ಹಾಂ ಪುಯ್ ಚುಲ್ಲ ಮುನ್ಪಲ್ ಉಂಡು ಪಪ್ಪನಂತ ಪಾಡಿ ಬನ್ನಿ ನನ್ನ ಮನಸ್ಸು ಮಾಡ್ತದೆ ಒಂದು ನನ್ನ ಫ್ರೆಂಡ್ ಅಕ್ಕ ಅವ್ರ ಸಾಂಗ್ ಪನ್ಪೇರು ಅಂಚೆ ಸಾಂಗ್ ಪಣ್ಣೋಗ್ತೇವೆ ಹಾಯ್ ಅಂದ ಕೆಲಸದಲ್ಲ ಪಸಂದ್ ಹೇಳ್ತೀನಿ ರಗಾಡೇಜ್ ಮುಲೆಪ್ಪಾಡ್ ಎಂಗೆಲ್ಲ ಬಾಗ್ಯದು ಅಗ್ಲಾತ ಗಿಂಜಲ್ಲಿ ರನ್ನ ಬಾಗ್ಯದಲ್ಲ ಗಮ್ಮತ್ತ ಅಂದು ಅದ ಖಾರ ಎಂಕಲ್ ನಾನು ಇಲ್ಲಾಗ ಬಿದ್ದಾಡಿನಿ ವಣಸ್ಪುರ ಆಂಡ್ ಗಮ್ಮತ್ತ ಆಂಡ್ ಎನ್ನ ಫ್ರೆಂಡ್ ಅಂಚೆ ಬುಟ್ಪಿ ಪೋಪಿನಾಲ್ ಇತ್ತರ್ಗೆ ಅಂಚ ಆಗನ ಗಾಡಿ ಎತ್ತಂಡು ಅಂಚ ಒಂತೆ ದೂರ ಮುಟ್ಟ ಬುಟ್ಪೆ ಬಂಡೇರು ಅಂಚ ಒಟ್ಟಿಗೆ ಪೋಯ ಎಂಕಲೆಂಗಲ್ಲ ಗಾಡಿ ತಾರೆ ಬತ್ತ ಬೊಕ್ಕ ಗಾಡಿ ಸೀದಾ ಇಲ್ಲಾಗ ಬಿದ್ದಾಡಿನಿ ಗಂಟೆ ಮುಂಚೆ 9 ನಾನು ಇಲ್ಲ ಪೊಪ್ಪಿನಿ ಗಮ್ಮತ್ತ ಮಸ್ತ್ ದಿನ ಬೊಕ್ಕ ಫ್ರೆಂಡ್ಸ್ನ ಮೀಟ್ ಆಯ್ನ ಆಗಲ್ನೊಟ್ಟು ವೀಡಿಯೋ ಮಲ್ಪರೆ ಗಾಯ್ಜಿ ಆಗದು ಬ್ಯುಸಿ ಇತ್ತೇವೆ ಅಂಚ ನೆಕ್ಸ್ಟ್ ಅವರ ಮೀಟ್ ಆಯ್ನದಾಗ ಒಟ್ಟುಡು ವೀಡಿಯೋ ಮಲ್ಪುವ ಅಂಕು ಪೋಯ್ನಲ್ಲಂತ ವೀಡಿಯೋ ಪಾತೇರಿ ನರ್ವಸ್ ಆಪುಂಡು ಏನು ಕಮ್ಮಿ ಏನು ಜಸ್ಟ್ ಖಾಲಿ ಒಂಜಿ ವೀಡಿಯೋ ಗೆತ್ತು ದೀಪಿನಿ ಅವಳು ಬೊಕ್ಕ ಅವೇನು ವೀಡಿಯೋ ಎಡಿಟ್ ಮಲ್ಪನ ವಾಯ್ಸ್ ಓವರ್ ಕೊರ್ಪಿನಿ ಅಂಚ ಮಲ್ಪುನು ಅಂಚ ನೆಕ್ಸ್ಟ್ ಎಂಕ್ಲು ಒಟ್ಟು ಸಿಕ್ಕಿನದಾಗ ವೀಡಿಯೋ ಮಲ್ಪುವ ಓಕೆ ನಾನು ಇತ್ತೆ ಇಲ್ಲಾಗ ಪೋಯಿ ಇತ್ತೆ ನಮ್ಮ ಸೀದಾ ಅದನ್ನ ಅಕ್ಕನಿಲ್ಲ ಪೋಪ ಅವಳ ಇಲ್ಲ ಪೋಕ ಬಂದು ದೇಪಂಡ ನಮ್ಮ ಚರಿಷ್ಮಾ ಮೇಡಮ್ನ ಇಲ್ಲಾಗ ಬುಡ್ರೆಗೊಂಡು ಅಂಚ ಬೊಕ್ಕ ಇಂಕಲ್ಲ ಈಗ ಮೀಟಿಂಗ್ ಉಂಡು ಭತ್ತ ಸಾಕ ಏನೋ ಪಾಪ ಹೊಸ ಗೆಸ್ಟ್ ಮೋಣೆ ತುಲ ಪರ್ಲ ಉಂಡದ ಮೀನು ಉಂಡು ರಾಕಿಯಾ ಬಡಮ್ನ ಮೀನು ಒಂದು ಗ್ರೀನ್ ಕಲರ್ ಉಂಡದ ಹಾಂ
आडे बैदित्तर गॅस अंकल पूजा पोदित्ता आरपीरा पासून पोद फोन मल्दी अయ్యే किजना या मंडे पार्द पोड पिदे అందుకే పాడిపోతుంది पोद आतंगे ಅವನಕ್ಕೆ ಅಟ್ಯಾಕ್ ಮಾಡ್ಬೋದು ಕಿಂಜಿನ ಮೀನತ್ತ आपण फिना उतर की ना मीने के रड ग्लास क्लीनर ला केरनी ಅಂದ ಇತ್ತೆ ಬತ್ ಸಾಕ ಸೌಂಡ್ ಮಾಡು ರಾಕಿಂಗ್ रॉकी बोला ಆಯ್ತು ಬಾಜನ ಜ ಜಂಬು ಸಮಾಧಾರ್ಪಣ ಗಿಡಕ್ಕೆ ತಟ್ಟೆ ಬಸ್ ಹೋತು ನಂದು ಬಡ ಅಲ್ಲುಂಡ ಮಗ ತಟ್ಟೆ ರಾಕಿ ನೀರು ಪಾಡ್ದೇನಾ ವೀಲತ್ತಲ್ಲ ವೀಲ ಯಾವತ್ತೇ ಕಂಚ ಪಾಡ್ರಲ್ಲಿ ಫುಡ್ಡು ಅತ್ತ ಆಂಡಲ್ಲ ಈ ಕೊರೋನಾ ಹತ್ತು ಮಾಡ್ರಲ್ಲೇ ಅಂತ ಆಯ್ಕೆ ಬುಡ್ಡೆ ಪಾಡು ನಿಗ್ಲು ಒಣಸ್ಪಡ್ಚಿಗೆನಾ ಚೂರು ಅಭ್ಯಾಸ ಅಲ್ಪ್ಲೆ ಅದು ಚೂರು ಚೂರು ಪಾಡ್ಲೆ ಅಭ್ಯಾಸ ಬಾಗ ತರಕಾರಿದೆಲ್ಲ ಪಾಡ್ಲೆ ಮೀಂದ ಬಂಡ ಬಾಗ ಅವೇ ಬೋಡು ಉಂಟು ಪಾಪ ಬಡಾತ ನಾನು ಎಲ್ಲ ಗಂಟೆ 3:30 ಇತ್ತೆ ನೆಟಂಜಿ ಫಂಕ್ಷನ್ ಇತ್ತಂಡ ರೆಡಿ ಕರಣ ಅಂಚ ಅಡೆಗೆ ಪೋರೆಗ ಜೈಕ್ ಪೋದು ವಿಶ್ ಮಲ್ತು ಬರ್ತೀನಿ ನನ್ನ ಇಂಕಲ ಮೀಟಿಂಗ್ ಉಂಟು ನನ್ನ ಫ್ರೆಶ್ ಆವಡು ಜೊಂಬು ಸಾಕಣ್ ಸ್ಕೂಟಿ ಅಡೆ ಮುಟ್ಟ ಬಸೋಣಂತ ಪಸರ್ ಬರ್ರೇಗ ಒಂದು ಜೊಂಬು ಆತ ಜೊಂಬು ಇಂಕಲ ಅರ್ಧ ಮುಟ್ಟ ರಿಕ್ಷಾಡ್ ಬರ್ತದ ಅರ್ಧ ಮುಟ್ಟ ಫ್ರೆಂಡ್ ಬಿಟ್ಟಿಯಲ್ಲ ಪಾಪ ಆಗಲ್ಲ ಕಾರ್ಡ್ ಆಡ್ ಬೊಕ್ಕ ಇಂಕಲ ರಿಕ್ಷಾಡ್ ಬರ್ತದೆ ಬೊಕ್ಕ ಎನ್ನ ಸ್ಕೂಟಿಡೆ ಗಾಡಿ ಇಂಚಿ ಬರ್ತಿದೆ ಅವು ಪ್ರಸಾದ ಅವು ಪ್ರಸಾದ ಗಂಧ ಪಾಡು ಜೈಟ್ ತಿನ್ ಪರಂದ ಬುಳ್ಕ ನಾನ್ ವೆಜ್ ತಿಂದದು ಕಪ್ಪು ಕರಿ ಎನ್ನ ಆಗಲ್ಲ ಜೋಕುಲು ಇದಿದೆ ಹಿನ್ನೊಲ್ಲೇರು ಎನ್ನ ಮಗಿ ಮಲ್ಲ ಬಾಯ್ ಅತ್ತೆ ಮಗ ಎನ್ನ ಮಗ ಮಲ್ಲ ಬಾಯ್ ಓಕೆ ನಾನು ಫ್ರೆಶ್ ಅವಳು ಎನ್ನ ಮಗನ ಮೀನು ಪುರ ಒಂದು ಮೂಲತ್ತಿನ ಮಿತ್ತು ಬಸೋದು ಇತ್ತೀಸೆ ತೂವಡ್ಗೇನು ಅಂಚ ಅಡೆ ಬರ್ರೆ ಅವನು ಬೊಕ್ಕ ತುಪ್ಪೆ ಒಂದು ವಿಡಿಯೋ ನೈಟೇ ಕಂಟಿನ್ಯೂ ಮಲ್ಪೆ ವಿಡಿಯೋ ನಿಮಗೆ ಅದಕ್ಕೆ ಇಷ್ಟ ಅಂಚಿ ಲೈಕ್ ಮಲ್ಪೆ ಅಂಚನೆ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪೆ ಮಾತಾಗ ಸಬ್ಸ್ಕ್ರೈಬ್ ಮಲ್ತು ವಿಡಿಯೋ ತಗೊಂಡುಪ್ಪಲೆ ನನ್ನ ಫ್ಯಾಮಿಲಿಗೆಲ್ಲ ಶೇರ್ ಮಲ್ಪೆ ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ಸಪೋರ್ಟ್ ಮಲ್ತಂದುಪ್ಪಲೆ ಒಂದೇನಾಡ ಅಂಟು ತರೇಟು ಚಿಂಗಮ್ಲಕ್ಕ ನೀನು ಅಂಟಾತು ಓಕೆ ಬಾಯ್ ಏನು ವೀಡಿಯೋ ಮಲ್ಪ ಮೀಂದ ಅವು ನೆಟ್ಟೆ ಕಂಟಿನ್ಯೂ ಪಾಡುವೆ ಏನಂದ್ರೆ ಫಿಶ್ ಪುರ ಒಂಚೂರು ವೀಡಿಯೋ ಮಲ್ಪೊಡ್ಗೆ ಅವೇ ನಾನು ನೆಟ್ಟೆ ಪಾಡುವೆ ತೂಲೆ ನಿಗಿಲ್ಲ ಕಾರ್ ಬೇನೆ ಗಂಟು ಹಾಯ್ ಇಂಕಲ್ ಮೀಟಿಂಗ್ ಪೂರ ಆಡುತ್ತೆ ಒಂದು ಇಂಕಲ್ ಸ್ಲ್ಯಾಪ್ ಬರ್ತೇನೆ ಮಿತ್ತು ವ್ಯೂಸ್ ತಲೆ ನಾನು ಸ್ಲ್ಯಾಪು ಬರ್ತೀನಿ ಇಜ್ಜಿ ಅಪರೂಪ ಆಯುಸ್ ಎನ್ನ ಮಗೆ ಎಕ್ಕಡೆ ಮಿತ್ತು ಬರ ಮಾಡೋದಿಲ್ಲ ಸ್ಲ್ಯಾಪು ಏನಕ್ಕೆ ನಾನು ಎಕ್ಕಡೆ ವೀಡಿಯೋ ಹೆಣ್ಣು ಮಲ್ದು ಮಾಡುತ್ತೆ ಐಕ್ ಮಾಡೋದಿಲ್ಲ ಎಕ್ಕಡೆಂಚಿ ಸ್ಲ್ಯಾಪು ಬರೆ ದಯಮಂಡ ఆయన ಮೀಂದ ಕಲೆಕ್ಷನ್ ಉಂಡು ಪೂರಾ ಒಟ್ಟು ಮಲ್ತು ದೀತಿ ಅವಿನ ಪೂರ ಪಾಡ್ದೆ ಟ್ಯಾಂಕಿಗೆ ಅವೇನು ತೂತುಜಿ ವಾಪಸ್ ಮೀಂದ ಸೈದರಿಗೆ
ಸಾಕಂಡು ಫಂಕ್ಷನ್ ಪೋಯಿನ ತರ ಮೇಲೆ ಸ್ಟಾರ್ಟ್ ಆಗಿದೆ ಹೊರ ಬರುತ್ತೆ ಈ ಡ್ರೆಸ್ ಮಾಡಬಿಟ್ಟು ಸಾಕಾಗ್ಬಿಟ್ಟು ಅಂತಲೇ ಆಯುಷ್ನ ಮೀನು ತೋಜೋಡ್ಗೆ ಆಯುಷ್ ತುಳಿ ಇಂಕೊಂಜಿ ಗುಲಾಬಿದ ಗಿಡ ಎತ್ತನ ನಾನು ಪಸತ್ ಮೂಲ್ದಿತ್ತೆ ಒಂದು ದಾಸವಾಳದ ಅಯ್ಯೋ ದೇ ಓ ಮೈ ಗೋ ಉಂದಿ ಏನಯ್ಯ ಅಂಗಡಿಯಾ ಹಾಂ ಯಾನೊಂದು ಬರು ತುತ್ತುಚಿ ಈತ ಬರು ಏನೋ ಪೂರ ಇಲ್ಲ ಬಾಡ್ದಿತ್ತೀನಿ ಎಟೇನುಂಡು ಹಾಂ ಬಲೆ ಬರು ಮಾಡ್ತಿತ್ತೀನಿ ಕೈಟ್ ಏನುಂಡು ಹೆಂಗೆ ದಾಲ ತೋಜಜ್ಜಿ ಲೈಟ್ ಸ್ವಿಚ್ ಆಫ್ ಆನ್ ಮಾಡ್ದು ಜೋಡು ಅದು ಸ್ವಿಚ್ ಬಾರ್ದು ಚಂದ ಇಂಚಿನ ವಯರ್ ಬರಗೆ ತಂದು ಮಲ್ದಿರು ಓ ಒಂದೋ ಮೀನು ನೆಟ್ ಸಿಂಟ್ಯಾಕ್ಸ್ ಬಾರ್ದಿ ಈಗ ಅದು ತೋಚಣೆ ಇಜ್ಜ ಗೊತ್ತು ಕೆಲವು ಮೀನುಂಡು ಆಯ್ತಾ ಲೈಟ್ ಬರೋದು ಒಂದು ಸೆಕೆಂಡ್ ಎಂತ ಮಲ್ಪ ಕೂಡ ಹಾಂ ಆಯ್ತು ತೋಲೆ ಲೈಟ್ ಬತ್ತು ಹಾಂ ಇಸೆ ತೋಲಿ ಕೆಲ ಉಂಡು ದಾತಿ ಮಗ ಆಪುಜಿ ಲೈಟ್ ಇಪ್ಪಡು ಬಿಡ್ಲೆ ಮಲ್ಲೇಜ್ ಒಲ್ಲು ಲೈಟ್ ಒಲ್ಲುಂಡು ನೆಕ್ಕ ಸಿಕ್ಕದಾರ ಓ ನೆಟ್ ಓ ಒಂದು ಲೈಟಾ ಮಲ್ಲ ಲೈಟ್ ಒಂದೇ ಬಸೊಂಬೈದ್ದೀನಿ ಹಾಳು ಮಲ್ಪಡೆ ನೀಗಲ್ಲ ಲೈಟನ್ನು ಹಾಂ ಇಟ್ಸ್ ಓಕೆ ಮಲ್ಲೇಜ್ ತಿಂಗೆ ತೋಜು ನಾನು ಫ್ಲಾಶ್ ಲೈಟ್ ಆನ್ ಮಾಡಿದೆ ಒಂದಲ್ದ ಮಲ್ಲ ಮೀನು ಒಂದು ಹಾಂ ಮಲ್ಲ ತೋಜು ನೆಟ್ ಕಪ್ಪುದ ಅಂದು ಅಕ್ವೇರಿಯಂ ತಿನ್ನತೆ ಹಾಂ ಬೇತೇನು ನೆಟ್ ಕೊಯ್ ಗ್ಲಾಸ್ ನೆಟ್ ಏನುಂಡು ಕೂಡ ಓ ದೇವರ ಉದ್ದಿ ಇಂಚಿನ ಈತು ಬಾರ್ದಿನಿ ಯಾಪ ಬಾಡ್ನೀತು ಹೆಂಗೆ ಗೊತ್ತು ಜಂಡ್ ಒಂದು ಕಿಂಜಿನ ಕಿಂಜಿನ ಮಲ್ಲಾತಿನ ಆತ್ ಮಲ್ಲಾತಂಡ ಓ ಮೈ ಗಾಡ್ ಒಂದು ಕಿಂಜಿ ದಿವಸ ತಿನ್ಪು ಜನ ಐಕಲು ಒಂತೆ ದಾರಜ್ಜಿ ದೇವರೇ ಹಾಂ ಒಂತೆ ದಾರಜ್ಜಿ ನೆಟ್ಟು ಎದ್ದುಂಡು ನೆಟ್ಟು ಬರ ಏನುಂಡು ನೀರು ಗಲೀಜ್ ಆತುಂಡಿಯಾ ಓ ಕಿನ್ನಿತುಲೆ ಈಗಲೇ ತೋಜು ನಿತ್ತೆ ಫ್ಲಾಶ್ ಲೈಟ್ ಆನ್ ಅಂತ ತುಳಿ ಹಾಂ ನೆಟ್ಟು ಗೆಪ್ಪನ್ ಬರ್ಜಿ ಕೂಡ ಬಂಗಾಬಜ ಓ ನೆಟ್ಲ ಉಂಡೆ ಎಕ್ಕಡೆ ಹೆಂಗೆ ತೋಜಿದುಜಿ ಒಂದೇನ ಗಪ್ಪಿಯಾ ಅತ್ತೆ ಒಂದು ಏನಯ್ಯ ಈ ಹಾಂ ಮೀನು ಸಾಗಾಣಿಕೆನಾ ಐಟ್ ಏನುಂಟು ಪಿಂಕ್ದ ಐಟ್ ಅವು ನೀರು ಚೇಂಜ್ ಮಾಡ್ತಪ್ಪ ಪುಣ್ಯಾತ್ಮ ಒಂದು ಒಂದೇನು ಪಸ ನೆಟೆ ಪಾಡ್ದಿ ಪಸ ಇದಿನ ಏನು ಪೂರ ಪಸರ್ಪೆನಾ ದೇವರೇ ತುಯ್ಯಾರ ಓ ಮೈ ಗಾಡ್ ಒಂದೇನ ಕಬ್ಬೆ ಪಾಡ್ರಿ ಎಂದೆಂಬಿ ತಿಳಿ ಇನ್ನೊಂದು ಜೀತ ಮಲ್ಲ ಸಿಂಟೆಕ್ಸ್ ಒಂದೆಂಕಲ್ಲ ಬ್ಲ್ಯಾಕ್ದ ದುಂಬದ ಸಿಂಟೆಕ್ಸ್ ಎಂಕಲ್ ತುಂಬ ನೀರು ಜಿಂಜದಿ ಒಂದುತ್ತ ಅದಾಗ ಬರೋ ಜಿಂಜದಿ ಇಪ್ಪಿನದು ನೀರು ಒಂದ್ಲ ಒಂದು ಪುರ ಕೆಲವು ಅವು ಟಬ್ಬು ಪುರ ಎನ್ನ ಪಸದ್ದು ದೀತೀನಿ ಉಳ್ಳಾಯಿ ಬಾಜನ ದೀಪಿನ ಪುರ ಯಾನ್ ಒಂಜಿ ಬೇಲೆ ಬಂಡ ಬುಜುಂದಿ ಈತೇನು ಪುರ ಎದಾಗ ಸಟ್ಟು ಮಲ್ದಿನಿ ತುಯ್ಯತಾ ಒಂಜಿ ಮೀನು ತುಯರಿಗೆ ನನಗೆ ಕಾಡ್ಜಿಲೆ ತೊಂತೆ ವೀಡಿಯೋ ಎಂಡ್ ಮಲ್ಪೇರಿ ಅಂಚ ಒಂದು ಜಮ್ಮು ನೇರಳೆ ದಮ್ಮರ ಜಮ್ಮು ನೇರಳೆ ಬಂಡೆ ಏನು ಅನ್ಪೇರು ಅವು ಇಂಕಲ್ಲ ವ್ಯೂಸ್ ತೋಜಪ್ಪ ಇತ್ತೆ ಪುರ ಇಲ್ಲ ರೌಂಡ್ ಲೈಟ್ ಪಾಡ್ತು ಜರ ಇಂಕಲ್ಲ
ಒಂದು ಫುಲ್ ಇಂಕಲ್ಲ ಒಂಜಿ ಮರ ಉಂಟು ತಾರದ ಅಂಚ ಇನ್ನೀಗ ಗಮ್ಮತ್ತಾಂಡ್ ಒಂದಕ್ಕೆ ಬಾಲೆದ ಬರ್ತ್ಡೇಗೆ ಹೋದು ಇನ್ನು ಫ್ರೆಂಡ್ ಸುಮಾರು ದಿನ ಇವಾಗ ಮೀಟ್ ಆಯ್ನಿ ಎಂಕಲ್ ಹೈಸ್ಕೂಲ್ಡು ಒಟ್ಟಿಗಿತ್ತ ಅಂಚ ಬೊಕ್ಕ ಹೈಸ್ಕೂಲ್ ಪಂಡ ಹಾಸ್ಟೆಲ್ ಇತ್ತೆ ಎಂಕಲ್ ಅಂಚ ಓ ಲೈಟ್ ಆಂಡಿ ಇತ್ತೆ ಲೈಟ್ ತುಯ್ಯದ ಲೈಟ್ ಒಂದು ಎಂಕಲ್ಲ ಮಿತ್ತದ ಲೈಟ್ ಅವು ಲೈಟ್ ಎಂಕ ಶೀಟ್ ಪಾಡ್ದು ಅಂಚ ತೋಜದೆ ಈಗ ಮಣಿಗೆ ಎತ್ತೀರಿ ಅಂಚ ಪತ್ತಿ ಬಗ್ಗೆ ಸಾಕು ಅಂಚ ಗಮ್ಮತ್ತಾಂಡ ಅಲ್ಪ ಅಲ್ಲ ಬಾಲ್ಯದ ಮೂಜಿನೇ ವರ್ಷದ ಬರ್ತಾರೆ ಅಂಚ ಹಾಸ್ಟೆಲ್ ಒಟ್ಟಿಗಿತ್ತ ಹೈಸ್ಕೂಲ್ಡು ಬೊಕ್ಕ ಕಾಲೇಜಿಗ್ಲ ಒಟ್ಟು ಎಂಕ್ಲ ಒಟ್ಟಿಗೆ ಇತ್ತೀನಿ ಒಂಜೇ ಕ್ಲಾಸ್ ಅಲ್ಲ ಒಟ್ಟು ಕುಲ್ಲೇರಿಗೆ ಇತ್ತಜಿ ಬೇತೆ ಬೇತೆ ಇತ್ತ ಅಂಚ ಅಲ್ಪ ಹೈಸ್ಕೂಲ್ಡು ಪನ ಅಲೆಗ್ಲೆಂಕ್ಲ ಒಂತೆ ಎತ್ಕೊಂಡ ಆತಿ ಯಾನಲ್ಲೇ ನಡ್ಕೊಂಡು ಹೋಗ್ತೇಲೆ ಗರ್ವ ಇರುತ್ತಾನೆ ಅಂಚ ಕಾಲೇಜು ಕ್ಲೋಸ್ ಆಗಿ ಬೊಕ್ಕ ಡಿಗ್ರಿ ಮಲ್ಬೋಡಂದು ಎಣ್ಣಿನಿ ಒಂಜಿ ವರ್ಷ ಅದಾಗ ಪೂರ ಮತ್ತು ಫೀಸಿಗೆ ಬರೋ ನಮ್ಮನೆ ರೆಡಿ ಮಲ್ಬಿಡತ್ತ ಅಂಚ ಒಂಜಿ ವರ್ಷ ಕೆಲಸ ಮಲ್ತದ ಬೊಕ್ಕ ಡಿಗ್ರಿ ಮಲ್ಪುಗ ಬಂದು ಎಂಕ್ಲು ಪ್ಲ್ಯಾನ್ ಮಾಡಿಯ ಅಂಚ ಕೈ ಬಚ್ಚು ಅಂಚ ಬೊಕ್ಕ ಪ್ಲ್ಯಾನ್ ಪಾಡಿನ ಒಂಜಿ ವರ್ಷ ಇರುವೆಲ್ಲ ಬೇಲೆ ಅಲ್ತೆ ಆ ಮೆಡಿಕಲ್ ಬೇಲೆ ಮಲ್ತೆ ಅಲ್ಲಿ ಮೊಬೈಲ್ದ ಶಾಪುಡು ವರ್ಕ್ ಮಲ್ತಲ್ಲ ಅಂಚಾಲು ಜಾಬ್ ಆಗಿ ಬೊಕ್ಕ ಪೋಯೋಳು ಎನ್ನ ಕ್ಯಾನ್ಸಲ್ ನಮ್ಮ ಬಚ್ಚಿ ಬಂಡೇರು ಪಾಪ ನಮ್ಮ ಸಿಂಗಲ್ ಪೇರೆಂಟ್ಸ್ ಅಂಚ 3 ಜನ ಕಲ್ಪರೆ ಬಂಗ ಹೋಗ್ತಾನೆ ಅಂಚ ಬಚ್ಚಿ ಬಂಡೇರು ಬೊಕ್ಕ ನಮ್ಮದಲ್ಲ ತುಷಾರ್ಲ ಇತ್ತಿಜೆ ಕಲ್ಪರೆ ಅಂಚ ಅಂಚ ಒಂಜಿ 2 ಸಲ ಮೀಟ್ ಆಗ್ತಾ ಇತ್ತು ಸೀನಿಪಾಯದ ಖುಷಿ ನನಗೆ ಗಮ್ಮತ್ತಾಂಡ್ ಜಾಸ್ತಿ ವೀಡಿಯೋ ಮಲ್ದಿಜಿ ಇಂಕೊಂತೆ ರಗಳೆ ಹಬ್ಬುಡಂಚ ಪೂರ ಮೆಮೊರಿ ನಾನು ಖುಷಿ ಆಪು ಆಂಡ ಇಸೆದ ತಕ್ಕತ್ತ ಅದಾಗ ನಮ್ಮ ಮಸ್ತ್ ಬಂಗ ಬಿಡ್ತು ಇಸೆದ ಜೋಕ್ಲಿಗೆ ಆರಾಮ್ ಲೈಫ್ ಎಂಕ್ಲ ಹಾಸ್ಟೆಲ್ಡು ಏತು ಬಂಗ ಅದವ ಅಡಂಜಿ ಗಮ್ಮತ್ತು ಇತ್ತೆ ನನಗೆ ಗಮ್ಮತ್ತು ಓಕೆ ಮಗ ಏನು ಪೋಪಿನಾನಾ ಪೋಪಿನಾ ಹಾಂ ಓಕೆ ನಾನು ಕೈಪ್ ಮಲ್ಪೈ ಒಂಜಿ ಕೈಪ 2 ಅಪ್ಪ ಓಕೆ ನಮಗೆ ಐಸ್ ಕ್ರೀಮ್ ಬೋರ್ಡ್ಗೆ ಅಂಚ ಚೂರು ಐಸ್ ಕ್ರೀಮ್ ತಿಂದು ಬರ್ಕನ ತೂಕ ಹಾಕಿ ಇತ್ತೆ ಬಿದ್ದಾಡೀನಿ ಮುಲ್ಪನೆ ಚೂರು ಐಸ್ ಕ್ರೀಮ್ ತಿಂದು ಬರ್ಕ ಬಂದು ಇನ್ನು ಇಂದ ಕೈಪ ಇಂಚಿನ ಚೂರು ಐಸ್ ಕ್ರೀಮ್ ತಿಂದು ಬರ್ಕಂದು ಬಿದ್ದಾಡಿ